ಹಾಯ್ ಹಲೋ ನಮಸ್ಕಾರ ಪ್ರೀವಿ ವ್ಲಾಗ್ಸ್ಗೆ ಸ್ವಾಗತ. ಸೊ ಇನ್ನು ಫ್ರೈಡೇ ಗಂಟೆ ಬಯ್ಯ ಆಜಿ ಪತ್ತ ಆತಂಡು. ಸೊ ಇಂಕಿತ್ತ ರಪ್ಪಕ ನೆನಪಾಡು ಬಾಲಿಗ್ ಇನ್ನು ದಾದಾಂಡ್ ಒಂಜಿ ಸ್ಪೆಷಲ್ ಅಲ್ಲಿಗೆ ವೆಜ್ ಮನಸ್ಸುಡು ವೆಜ್ ಇಷ್ಟ. ವೆಜ್ ಪಂಡ ಸಂಡಿಗೆ ಸಾರು ಅಂಚ ಮಾತು ಇಷ್ಟ ಅಲ್ಲಿಗೆ ಮೀನು ಕೋರಿ ಮಾತು ಇಷ್ಟ ಆಗುಜಿ. ಸೊ ಅಂಚದ ಅಲ್ಲಿಗೆ ಒಂಜಿ ಸ್ಪೆಷಲ್ ದಾಲ ಮಲ್ಪನ ಅಲ್ಲಿಗೆ ಸ್ಪೆಷಲ್ ದಾಲೇಜಿ ನಮ್ಮ ಟೆಂಪಲ್ ಸ್ಟೈಲ್ ಒಂಜಿ ಸಾರು ಮಲ್ತಂಡ ಅವೇ ಅಲ್ಲಿಗೆ ಒಂಜಿ ಮೃಷ್ಟಾನ್ನ ಭೋಜನ ಆಯ್ತೊಟ್ಟಿಗೆ ನಮ್ಮ ದುಪ್ಪಣದೆ ತೌತೆದು ಉಪ್ಪಡು ಪಾಡುವ ಗೊತ್ತುಂಡೆ ಟೆಂಪಲ್ಡ್ ಎಲ್ಲಿಯ ಕಟ್ ಮಾಡ್ತದ ಅಂಚಿಂತ ಉಪ್ಪಡು ಮಾಡ್ತಂಡ ಅವಲ್ಲಿಗೆ ಒಂಜಿ ಎಡ್ಡೆ ವನಸ್ ಇತ್ತಿಲಕ. ಸೊ ಅಂಚೆನ್ ಕಾಂಡು ಇತ್ತಂಜಿ ರಪಕ್ಕ ಒಂಜಿ ರೆಸಿಪಿ ರೆಡಿ ಮನ್ಪುಗ ಅನ್ಪಂಡ ತಲಿಜಿ ವೈಟ್ ರೈಸ್ ಸಾರು ಬೊಕ್ಕ ಅದೇದ ತೌತೆದ ಉಪ್ಪಡು ಬೊಕ್ಕ ಇಂಕಂದು ಇಷ್ಟವು ಗೊತ್ತುಂಡೆ ತಂಬುಳಿ ನಮ್ಮ ಮನೋಲಿ ಸೊಪ್ಪುದ ತಂಬುಳಿ ಮಸ್ತ್ ಎಡ್ಡೆ ಹಾಕ್ಬೋದು ಐಕ ಅವೆಲ್ಲ ಒಂದು ಚೂರು ಮನ್ಪುಗಂದು ಇಂಕ ತಕ್ಕ ಚೂರು ಅಂಚ. ಸೊ ಅಂಚ ಮನ್ಪುಗಂದಿತ್ತೆ ಇಂಕ ಆಜರೆ ಗಂಟೆಗೆ ಇಂಕ ವರ್ಕ್ಗೆ ಕುಲ್ಲೆರುಂಡು ಐತುಲಾಡು ಒಂಜಿ 20 ನಿಮಿಷத்துல ಟಕ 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 ಅಂತ ಮಾತ ಬೇಲೆಲ್ಲ ಹೊಡಿತೆ ಪೊಯ್ ನಮ್ಮ ಮನ್ಪುಗ ಆಂಡ ದಾದ ಪಂಡ ಕೊತ್ತಂಬರಿ ಸೊಪ್ಪು ಇಜ್ಜಿ ದೈಟ್ ಇತ್ತು ತೂಡು ಮುರಣಿ ದೇಯ್ದ ಕೊತ್ತಂಬರಿ ಸೊಪ್ಪು ಇತ್ತಿನ ದೈಟ್ ಇತ್ತಿನ ಇಟ್ಟು ಚೂರು ದೆತ್ತದು ಸಾರು ಮನ್ಪುಡು. ಸೊ ತೆಪ್ಪಕ ಜನ ಎಲ್ಲಿಯ ಕೃಷಿ ಇನ್ನು ಕೊತ್ತಂಬರಿ ಸೊಪ್ಪು ತುಲೆ ಮಾತ ಖಾಲಿ ಆತಂದೆ ಚೂರು ಉಂಡಲ್ಪ ನರ್ತಿನ ತುಂಜುಂಡೆ. ಸೊ ಇನ್ನು ಕೊತ್ತಂಬರಿ ಸೊಪ್ಪು ಚೂರು ಉಂಡು ಆತಿ ಯಾವ ಇತ್ತೆ ನಮ್ಮ ಕಡಿಗೆಗೆ ಬೊಕ್ಕ ತುಲೆ ಬೆಂಡೆಕಾಯಿ ಅವು ಒಂದು ಬೈದುಂಡು ಬೊಕ್ಕ ಇನ್ನು ಪಾಲಕ್ ಸೊಪ್ಪು ರೆಡಿ ಉಂಡು ದೆಪ್ಪೊಲಿ ಆಂಡ ಇಂತ ಬೊರ್ಚಿ ತೂಕ ನೇತೆಲ್ಲ ಮನ್ಪೊಲಿ ತಂಬುಳಿ ಇನ್ನು ನೆಂಕ್ ನೇತ ಮನುಲಿ ಸೊಪ್ಪು ದೆಡ್ಡೆ ಹಾಕು ಅಂಚ ಮೀನು ಮನ್ಪುಗ ಅಂತ ಬೊಕ್ಕ ಇನ್ನು ಬಸಳೆದ ತುಲೆ ದೆಪ್ಪರ ಆಗ್ತದೆ ನಮಗೆ ಇಲ್ಲಡೆ ಬೋಡಾಪಿನ ನಿಂಜನ ಒಂಜು ಮಣ್ಣದ ನೇಟ್ ಪಾಡ್ದು ಅಂಡ ಹಾಪುಣ ಮಾತ ಬಸಳೆ ತುಲೆ ಇಂಚ ಆತ ನನ್ನ ಶೋಕುಣತೆ ದೆಪ್ಪೊಲಿ ಕೊಡಿ ದೆಪ್ಪೊಲಿ ಎಂಗ್ಲಿಗೆ ಒಂಜಿ 3 ಜನಕ್ಕೊಂದು ಏತ್ಲೆ ಅವಳು ಆಯ್ತು ತುಲೆ ಏತು ಬುದ್ಧ ಪೋತುಂಡೆ ಅಡೇ ಮುಟ ಪೋತುಂಡು ಆಯ್ತಂತ ಕೊಡಿ ಇದೆತ್ತದು ಮನ್ತಂಡೆ ಯಾವ ನಮಗೆ ಏತ್ಲೆ ಅವಳು ಕಜಿಪ್ಪಂಡೆ ಮೂಲೊಂಜಿ ಸೊಪ್ಪುಂಡು ಬೊಕ್ಕ ತಿಮ್ಮರೆ ತುಲೆ ಶೋಕ ಹಾಕ್ನತ್ತೆ ಎಂಕೆಲ್ಲ ನಡ್ನ ಮಾತ ದೊಂಕುದು ಅಂಚಿ ಇಂಚಿನ ಮಾತಲ್ಪ ಮಾತ ಪೋಪುಂಡು ಐಕ್ ಇಂಚೆನೆ ನಡ್ತೀನಿ ತುಲೆ ಮಸ್ತ್ ಆತನು ಚೂರು ಎಲ್ಲಿ ತುಂಡು ನಡ್ತೀನಿ ತುಲೆ ನಂಗೆ ಇತ್ತೆ ಮಸ್ತ್ ಆತನು ನೀಲ್ಲ ಚಟ್ನಿ ಮಾತ ಮನ್ಪರೆ ಇಷ್ಟ ಪಂಡ ಎಡ್ಡೆ ಹಾಕೊಂಡು ಪ್ರೀತಿಗೂ ಇಷ್ಟ ಅಂದು ಚಟ್ನಿ ಅಂಚ ಇಂದು ತುಲೆ ಜೀನದ ದೈ ಈಗ ದೆಪ್ಪುಗ ಬೇಗ ಲೇಟ್ ಆಲ್ರೆಡಿ. ಬಸಳೆ ಸೊಪ್ಪುಡ ದಾದ ಗೊತ್ತುಂಡೆ ಬಸಳೆದ ಸೊಪ್ಪು ಉಂಡತ್ತೆ ಐಟ್ ನಮಕ್ ಪಕೋಡ ಮನ್ಪೆರ ಆಪು ಮಸ್ತ್ ಎಡ್ಡೆ ಆಪು ಸೇಮ್ ನಮ್ಮ ಕಡಲೆ ಪೊಡಿ ಇಟ್ಟು ಒಂಚೂರು ಉಪ್ಪು ಮುಂಚಿದ ಪೊಡಿ ಅಂಚ ಮಾತ ಪಾತು ಎಣ್ಣೆಡು ಗುಂಡ ಮಸ್ತ್ ಶೋಕದ ಪಕೋಡ ರೆಡಿ ಆಪು ಮಸ್ತ್ ಎಡ್ಡೆ ಆಪು. ಸೊ ಬಸಳೆ ಖಾಲಿ ಕಜಿಪುಗತ್ತು ಪಕೋಡ ಮನ್ಪೆರಲ್ಲ ಎಡ್ಡೆ ಆಪು ಅಂಚ ಬೊಕ್ಕ ಟೊಮೆಟೊದ ದೈ ಉಂಡು ಟೊಮೆಟೊದ ದೈ ರಂಜು ರಡ್ಡುಂಡು ಬದನದ ದೈ ಉಂಡು ಬೊಕ್ಕಂದು ಪದ್ಪೆ ಪಾಲಕ್ ಬೆಂಡೆಕಾಯಿ ಮುಂಚಿದ ದೈ ಉಂಡು ಕೆಲವೊಂಚು ನಡ್ತೆ ಬೊಕ್ಕ ಒಂಚೂರು ಆಯಿತಾ ನಮ್ಮ ಪೀರದ ದೈ ಮಾತ ಉಂಡು ಅಂಚ ಚೂರು ನಡ್ಪುನ ಒಂಚೂರು ಖುಷಿ ಆಪುನು ತೂನಾಗ ನೇಟ ಆಯ್ಜಿಂಡಲ್ಲ ದಾಲ ಇಂಚನ ತೂಯರ ಒಂಚೂರು ಖುಷಿ ಆಪುನು ಅಂಚಿತ್ತೆ ದೆಪ್ಪುಗ ಚೂರು ಕೊತ್ತಂಬರಿ ಏನಿದೆ ಫ್ರೆಶ್ ಸೊಪ್ಪು ತೊಂದೆ ಒಂಚೂರು ಕೊತ್ತಂಬರಿ ಸೊಪ್ಪುಲ ಬೊಕ್ಕ ಒಂಚೂರು ಇದು ಇಂಚಿನ ಸೊಪ್ಪುಂದು ಮನೋಲಿ ಸೊಪ್ಪು ನೇತ ತಂಬುಳಿ ಮನ್ಪರೆ ಎಡ್ಡೆ ಆಪು ಭಾರಿ ಶೋಕ ಆಪುನು ಬೊಕ್ಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು ತೊಂದೆ ತೆನೇನು ಪೋದೊಂಜರ ಪಕ್ಕ ಅಡಿಗೆ ಮನ್ಪುಗ ಉಪ್ಪುದಿಯೆ ವೈಟ್ ರೈಸ್ ನಾನು ಇತ್ತ ಗಂಟೆ ಆಜಿ ಇರುವ ಆತಂಡೆ ನಾನು 10 ನಿಮಿಷ ಇತ್ತ ಸಾರು ಮನ್ಪೋಡು ಬೊಕ್ಕ ಒಂದು ತಂಬುಳಿ ಮನ್ಪೋಡು ಬೊಕ್ಕ ಆಂಡ ಉಪ್ಪಡು ಮನ್ಪೋಡು నేను ಸೋಪು ದೆಪ್ಪದು ಪೋಡು ನೇತಿಯಾನು 1 ಸ್ಪೂನ್ 2 ಸ್ಪೂನ್ ಎಣ್ಣೆ ಒಂಜಿ 1 ಸ್ಪೂನ್ ದತ್ತೆ ಜೀರಿಗೆ ಬೊಕ್ಕ ಈ ಸೊಪ್ಪು ಪಾಡ್ರೆ ಸೋಪು ಪೊದು ಪೋಡವೆ ಒಂಥರ ಕಜ್ಜಿ ವಾಸನೆ ಪೋಪುನ ಮುಟ್ಟ ಪೊದು ಪೋಡು ಇತ್ತೆ ಮೂಲು ಚೂರು ತಾರಾಯಿ ಪಾಡ್ದೆ ಚೂರು ತಾರಾಯಿ ತೊಟ್ಟಿಗೆ ಚೂರು ಕೊಟ್ಪುಗ ಎನ್ನ ಗ್ಯಾಸ್ ಇತ್ತೆ ಆಂಡು ವಿಜಿಲ್ ಹಾಕ್ಯಾರ ಆಂಡು ಮತ್ತು ನಮ್ಮ ಸೂಪರ್ ನಮ್ಮ ಮನೋಲಿಗೆ ಸೊಪ್ಪುದ ತಂಬುಳಿ ರೆಡಿ ಆಂಡು ನೆಕ್ ದಾದ ಪಂಡ ಕಡೆನಾಗ ಒಂಜಿ ಅರ್ಧ ಗ್ಲಾಸ್ ದಾತು ಕರ್ಡ್ ಪಾಡೋಡು ಕರ್ಡ್ಲ ಬೊಕ್ಕ ಚೂರು ಉಪ್ಪುಲ ಅದೇ ನಾನೊಂದು ಒಗ್ಗರಣೆ ಕೊರನ ಒಂದು ರೆಡಿ ಆಪು ಮಸ್ತ್ ಟೇಸ್ಟಿ ಅದಪ್ಪ ವೈಟ್ ರೈಸ್ಗಂತೂ ಪರ್ಫೆಕ್ಟ್ ಅಂತೂಲೆ ಇದು ಈತ್ ಮಂತಾನಾಗನೆ
ಟೈಮ್ ಆದ ಅಂಡು 6:35 ಅಂಡು ಎಂತ ಬೇಲೆ ಕುಲ್ದೆ ಅರ್ಧ ದೀತೆ ಇದು ಒಂಚೂರು ಮನ್ಪು ಒಂಚೂರು ಬೇಗ ಸ್ಟಾರ್ಟ್ ಮಾಡ್ಕೊಡಿತ್ತು ನೆನಪೇ ಆಯ್ತು ಇಟ್ಸ್ ಓಕೆ ರೈಸ್ಲ ತಂಬುಳಿಲ ಆಂಡ ನಾಂಚಿ ಸಾರು ನಿಮ್ಮ ಅನ್ಬೇಕು ಉಪ್ಪಡು ಮಲ್ಲೆ ಇಚ್ಚಿ ಉಪ್ಪು ಮಂತ ನಾನು ಟೈಮ್ ಇಚ್ಚಿ ಅದಕ್ಕೋಸ್ಕರ ಸೊ ನಾನು ಇಟ್ಲಾಗೆ ಅಂಬಕ ಸಾರು ಮನ್ಪನಾಗದಿಪ್ಪ ಬಾಯ್ ಒಕ್ಕ ಇಂಕ ಸಾರು ಮಲ್ಪಿನಲ್ಲಿ ಬರ್ತಿಕ್ಕೆ ರೈಜಿ ಮಸ್ತ್ ಬ್ಯುಸಿ ಇತ್ತೆ ಅಂಚದು ಸಾರು ಮಂತು ವೆನಸ್ ಮಾತ ಮಂತ ಇದು ನೆಕ್ಸ್ಟ್ ಡೇ ಸ್ಯಾಟರ್ಡೇ ಯಾಲ್ನ ಬಾಲೆಲ್ಲ ನಮ್ಮ ಗುರ್ಜರ ಕೆರೆಗೆ ಬತ್ತಿತ್ತ ಗುರ್ಜರ ಕೆರೆ ನಮ್ಮ ಮಂಗಲ್ದೇ ಐತಲ್ಪ ಸಂಜೆ ಬಾಲನ ಗೊಬ್ಬಾಕಂದು ಬತ್ತಿತ್ತೆ ಕದ್ರಿ ಆತುಂಡು ಇದು ಗುರ್ಜರ ಕೆರೆ ಕಿಡೋದಿಲ್ಲ ಪೊಯ್ ಪಾರ್ಕ್ ಪೊಯ್ ಬೆಲೆ ಮುಲ್ಪೊಂಡು ಆರು ಬಾಬಾ ಆಯ್ತು ತಿನ್ಪಿರಾಂಡ ಆರು ಪಂಡೆರೋ ಗಟ್ಟಿ ಉಂಡು ಬಾಬಾ ಅಂತ ಮುಂದೆ ಗಟ್ಟಿ ಉಂಡಿಯಾ ಬೊಕ್ಕ ತಿನ್ನ 6 ಪಂಡೆ 20 ಮಿನಿಟ್ಸ್ ಬಿಡ್ದು ತಿನ್ರೆ ಅಂದ 6 ಬೇಬಿಗೆ ಇತ್ತೇನೆ ತಿನ್ಕ ಅಂದ ಆಸೆ ನಮ್ಮಿ ಚಾಕ್ಲೇಟ್ ಲಕ್ಕ ಅಂದ ಕೇಕ್ ಲಕ್ಕನೆ ಓಕೆ ಬೊಕ್ಕ ತಿನ್ನ 6 ಪಂಡೆ ಬಾಬಾ 20 ಮಿನಿಟ್ಸ್ ಬಿಡ್ದು ತಿನ್ನೋಡಿಗೆ ಹೋಯ್ತೆ ಗಟ್ಟಿ ಪುಣ್ ಐಕ್ ಓ ಅಲ್ಲೇ ತುಲ ಅಮ್ಮೆ ಹಂಗೆ ಅವಡಲ್ಲಿ ಅದು ಏತು ಪಂಡಲ್ಲ ಬಡಿಜು ಯೂನಿಫಾರ್ಮ್ ದಲಕ ಕದ್ರಿ ಪಾರ್ಕ್ ಕೋಪಾತ ಸರಿ ಬಾಯ್ ಹಲೋ ಹೌ ಆರ್ ಯು ವಾಟ್ಸ್ ಯುವರ್ ನೇಮ್ ಪೋಯ್ ಬಾಬಾ ಹಲೋ ಇತ್ತೆಂಕುಲೆಂಕಲ್ನ ಸಾನದ ಗ್ರೌಂಡ್ಗೆ ಬೈದ ವಿಷಯದ ಪಂಡಿತ ಗಂಟೆ ಎನ್ಮರೆ ಆತಂಡು ಆರುಣ ಫ್ರೆಂಡ್ಗೆ ಅಲ್ಲೊಟ್ಟಿಗೆ ಗೊಬ್ಬೊಡಿಗೆ ಅಂಚ ಆಯ್ನ ಅಮ್ಮ ಕಾಲ್ ಮಂತಿರು ಬರ್ಪಾರ ಅಂಚ ಅಂಕಲ್ ಬತ್ತ ನಾನು ತಕುಲ್ಲ ಬರ್ಪೇರು ಅಂಚ ಒಂಚೂರು ಕೊಡ್ತು ಗೊಬ್ಬುದು ಬೊಕ್ಕ ಪೋಪನ ಇಲ್ಲಾಗ ಅಂಚ ಬೊಕ್ಕಿತ ಒಂದಿವೆ ಬನ್ನಾಗ ನಾನು ಚಿಕನ್ ಬಿರಿಯಾನಿ ಕಂತೆ ಸೊ ಅಂಚ ನೈಟ್ಗೆ ಅವೇ ಉಂಡಿತ್ತೆ ಅಂಚ ಅಕ್ಲಿತ ಬತ್ತೇರಾ ಅಂತ ಸೌಂಡ್ ಕೇಳಿ ಹಿಂಗೆ ಅಡುಪಿನ ಪುಳಿ ಆತನ ಫಸ್ಟ್ ಫಲ ರೆಡ್ ಕಲರ್ದು ಮಾತ್ರ ಮುಲ್ಪತ್ತುಲೆ ದಾದ ಅವನುಂಡು ಬಂದು ಒಂದು ನೇರಳೆ ಪರ್ನಿಕ್ಲೆ ಗೊತ್ತುಪ್ಪುಂಡತ ನಮ್ಮ ಇಲ್ಲ ಕೈತಲ್ ಮಾತು ಉಪ್ಪುಂಟು ಇದು ಫುಲ್ಲು ಸ್ಮ್ಯಾಶ್ ಆತಂಡು ಇಟ್ಲಿಕ್ಕೆ ಇಡೀ ನೇರಳೆ ತುಪ್ಪ ಇದು ನಮ್ಮ ಇಲ್ಲದ ಚಾಲ್ಡ್ ಬೊಕ್ಕ ನಮ್ಮ ಇಲ್ಲದ ರೋಡ್ ದಲ್ಪ ಮಾತ ಮಸ್ತ್ ಆಪುಂಡು ಸೊ ಅಂಚ ನಾವೇನು ಕಲ್ತದು ಇಂಚ ನೆಟ್ ನೀರು ಪಾರ್ದು ಬಾಯ್ಲ್ ಮಂತೊಂದುಲ್ಲ ದಾಯಿಗೆ ಪಂಡ ಇದು ನಮಕ್ ಲಿಕ್ವಿಡ್ ಪ್ಯೂರ್ ಇಪ್ಪುಂಡತೆ ನೇನು ನಮಕ್ ಸ್ಟೋರ್ ಮಂತದಿಂಡ ಒಂದು ವರ್ಷ ಮುಟ್ಟಲ್ಲ ಒಂದು ಜ್ಯೂಸ್ ಮನ್ಪೋಲಿ ನಮಕ್ ನೇಕೊಂಚೂರು ಸಕ್ಕರೆ ಪಾಡ್ದ ಅದಾದ ಬೆಲ್ಲ ಪಾಡ್ದ ಒಂಚೂರು ನೀರು ಪಾಡ್ದು ಜ್ಯೂಸ್ ಮಾಡಿದ್ರೆ ಭಾರಿ ಶೋಕ ಆಪುಂಡು ನ್ಯಾಚುರಲ್ ಕಲರ್ದ ಆಲ ಕೆಮಿಕಲ್ ಯೂಸ್ ಇಚ್ಚಿ ಶೋಕೊಂಡತೆ ಒಂಚೂರು ಕೊದ್ದಿಯಡು ಫುಲ್ ಕೊದ್ದಿಯಡು ಇಟ್ಲಿಗೆ ಏನು ತುಪ್ಪವೆ ಅವತ್ತು ಒಂಚೂರು ಪರಲು ತಿನ್ನಿಯರಿಗಂದು ದೀತೆ ತುಪ್ಪವೆ ಇದು ಗೊತ್ತಂಡೆ ಫ್ರೂಟ್ಸ್ ಒಂದು ಏನು ಒಂಚೂರು ತಿಂಟದಂದಿದ್ದೀನಿ ಆಯ್ತು ಒಂಚೂರು ಒಂದು ಆತಂದು ಪಂಡ ತಿರ್ತು ಕೊಯ್ನಾಗ ತಿರ್ತು ಬೂಡ್ದು ಒಂಚೂರು ಅಡುಗೆದ ಬೊಕ್ಕ ಬಾಕಿದ ಮಾತಾಡಿ ಪಂಡ ಅಪಗಪ್ಪಗನೆ ದೆಪ್ಪುನ ತಂಚ ದಾಲ ಪ್ರಾಬ್ಲಮ್ ನೀನು ತಿಂದು ಖಾಲಿ ಮಲ್ಪ ಎಂಕುಲ್